जय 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 तुलुव सीमे अपनाडुगु जय तुनंक जन्म कोर्ती पुण्य भूमिगु जय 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 तुलुव सीमे अपनाडुगु नेत्रवती कुमारदारी उलनि फल्गुनी सीता स्वर्ण सुदेळु चंद्रगिरि पयस्विनी नेत्रवती कुमारदारी उलनि फल्गुनी सीता स्वर्ण सुदेळु चंद्रगिरि पयस्विनी कुदर पोई ई सुदेळु घटद मुदेलुडे कुदर पोई ई सुदेळु घटद मुदेलुडे जतद बर्पि पोर्लु दानि बयಲು सीमेडु जय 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 तुलुव सीमे अप्पेनाडुगु ಗೋಲ್ಪುರ ವಿದ್ಯಾರ್ಥಿಗಳು ಜೈತುಲ್ನಾಡ್ ರಿಜಿಸ್ಟರ್ ಸಂಘಟನೆ ಮುತಾಲಿಕೆಡೆ ಬಾರ್ಕೂರು ಮಾತೋಬಾರ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಮೂಲ ನಳತೊಂದಿಪ್ಪನ ಬಾರ್ಕೂರುಗು ತುಳುಲಿಪಿ ಸಿಂಗಾರ ತುಳುಲಿಪಿ ಪುದರ್ಪಲ ಉದಿಪ್ಪನ ಅಲ್ಲಿಗೆ ತುಳು ಲಿಪಿ ಫಾಂಟ್ ಬುಡುಗಡೆ ಲೆಸ್ತ ಮತ್ತರ್ಮೇಡು ಓಲಗಾತಿನ ಕಂಬಳ ಕ್ಷೇತ್ರದ ಮಾಮಲ್ಲ ಪುದರ್ ತುಳುನಾಡು ಕಂಬಳದ ಕಂಡಳು ತನ್ನ ಏರೋಪ್ಲೇನಿಂದ ಕೂಡದು ಭಾರಿ ಪುಗರ್ತೆ ಪಡೆಯನಂಚಿನ ಅಂಚನೆ ಬಾರ್ಕೂರು ಗ್ರಾಮ ಪಂಚಾಯತ್ ಗುರ್ಕಾರ್ಲಾಯಿನ ಶ್ರೀಯುತರು ವಿ ಶಾಂತರಾಮ್ ಶೆಟ್ಟಿ ಮೇರೆಗೆ ಪೊರ್ಲ ಲೇಸಿಗೆ ಅರ್ತಿ ಬಿಡ್ತಿದ್ದು ಮೋಕೆಡೆ ಎದ್ದುಕೊಂಡು ಮೇರೆಗೆ ಕಿರಣ್ ತುಳುವೆ ನೇರ ಬಚ್ಚರೆ ಬಜ್ಜಾಯಿ ಕೊಡ್ದು ನೆಂಪದ ಕಾಣಿಕೆ ಕೊಡ್ದು ಶಾಲ್ ಪಾರ್ದೆ ಎದ್ದುಕೊಂಡು ಬಂದು ಭಿನ್ನಾಯ್ತು. ಅಂಚನೆ ನಮ್ಮ ಈ ಒಂದು ಲೇಸ್ತ ಮಾನದಿಗದ ಒತ್ತು ಪಾಲ್ ಪಡೆಯಿನ ಮಹೋತ್ತಬಾರ ಶ್ರೀ ಪಂಚಲಿಂಗೇಶ್ವರ ದೇವಸ್ಥಾನ ಬಾರ್ಕೂರ್ದ ಮುಖ್ಯಸ್ಥರಾಯಿನ ಶ್ರೀ ಮಂಜುನಾಥ್ ರಾವ್ ಮೆರೆಲ್ ನಮ್ಮ ಪೊರ್ಲಪಲಿಕೆದ ಲೇಸಿಗೆ ಮೋಕೆಡೆ ಎದ್ಕೊಂಡು ಮೇರೆಗೆ ಸದಾಶಿವ ಮುದ್ರಾಡಿ ನೇರ ಬತ್ತದು ಬಚ್ಚಿರ ಬಜ್ಜೆ ಕೊಡ್ದು ಶಾಲ್ ಪಾರ್ದು ನೆಂಪದ ಕಾಣಿಕೆ ಕೊಡು ಬಂದು ತಿನ್ನೋದು. ಅಂಚನೆ ಇನ್ನಿತ ಲೇಸಿದ ಮಲ್ಲ ಭಿನ್ನರ ಅದು ಪಾಲ್ಪಡೆಯಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಮಾಜಿ ಪದವಿಯರು ಬೊಕ್ಕ ಅಳುಪ ರಾಜ ವಂಶಸ್ಥರು ಆಯ್ನ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೆರೆಗ್ಲ ಈ ಲೇಸಿಗೆ ಮೋಕೆಡೆ ಎದ್ದುಕೊಂಡು ಮೆರೆಗೆ ವಿನಯ್ ರಾಯ್ ಬರ್ತದೆ ಬಚ್ಚಿರೆ ಬಜ್ಜಾಯಿ ಕೊಡ್ದು ನೆಂಪುಗದ ಕಾಣಿಕೆ ಕೊಡ್ದು ಶಾಲ್ ಪಾರ್ದು ಎದ್ದುಕೊಂಡು ಹೋಗ್ತೇನೆ. ಅಂಚನೆ ನಮ್ಮೊಟ್ಟಿಗೆ ಪುನಃ ಒಂದು ಕುಡೋರಿ ಮಲ್ಲ ಭಿನ್ನೆದೆ ತುಳು ಪತ್ರಿಕೋದ್ಯಮದ ಪುಗಾರ್ತೆ ಪಡೆಯಿನ ಅಂಚನೆ 2021-22ನೇ ಸಾಲದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ರಾಜ್ಯ ಪುಗಾರ್ತೆದ ಮಾನದಿಗೆಯನ್ನು ಪಡೆಯಿನ ಟೈಮ್ಸ್ ಆಫ್ ತುಡ್ಲ ತುಳು ವಾರ ಪತ್ರಿಕೆದ ಪ್ರಧಾನ ಸಂಪಾದಕರಾಯಿನ ಶ್ರೀ ಶಶಿ ಬಂಡಿಮಾರ್ ಮೆರೆಗ್ಲ ಲೇಸಿಡು ಮೋಕೆಡೆ ಎದ್ದುಕೊಂಡು ಮೆರೆಗೆ ಉದಯ್ ಪೂಂಜಾ ಮೇರ್ ಬತ್ತದು ಬಚ್ಚಿರೆ ಬಜ್ಜಾಯಿ ಕೊಡ್ದು ಶಾಲ್ ಪಾರ್ದು ನೆಂಪದ ಕಾಣಿಕೆ ಕೊಡ್ದು ಎದ್ದುಕೊಂಡು ಬಂದು ಭಿನ್ನಾಯ್ತು. ಅಂಚನೆ ಈ ಪೊರ್ಲ ಲೇಸಿಡು ಗುರ್ಕಾರ ಮೇಲೆ ಮನೆಟ್ಟು ಕುಲ್ಲಿನ ತುಳುವೆ ವಿಶ್ವಶ್ರೀ ಕೇರ ಒತ್ತು ಗುರ್ಕಾರ್ಲು ಜೈತುಲ್ನಾಡ್ ರಿಜಿಸ್ಟರ್ ಸಂಘಟನೆ ಮೆರೆನು ಈ ಪೊರ್ಲ ಲೇಸಿಗೆ ಮೋಕೆಡೆ ಎದ್ದುಕೊಂಡು ಮೆರೆಗೆ ಕುಶಾಲಾಕ್ಷಿ ಕನ್ವತ್ತಿತ್ತ ಮೇರ್ ಬತ್ತದು ಬಚ್ಚಿರೆ ಬಜ್ಜಾಯಿ ಕೊಡ್ದು ಶಾಲ್ ಪಾರ್ದು ನೆಂಪದ ಕಾಣಿಕೆ ಕೊರಡು ಬಂದು ಭಿನ್ನಾಯ್ತು.
ಜೊತೆನ ಇತ್ತೊಂದಿಲ್ಲ ಮಾತೆರೆಲ್ಲ ಪುಡ್ಡಿ ಉಂಡೆ ಶುರುಕಾದ ನಮ್ಮ ಪಂಚಲಿಂಗೇಶ್ವರ ದೇವರಿಗೆ ಅಡ್ಡ ಬೂರೊಂದು ತುಳುನಾಡ್ದ ಮಾತ ದೈವ ದೇವರೆಲ್ಲ ಸುಗಿತೊಂದು ಅಡ್ಡ ಬೂರೊಂದು ಈ ಲೇಸದು ಈ ಪೊರ್ಲಗಂಟ ಲೇಸನು ಎಡ್ಡೆ ಮಂತ್ ಕೊರ್ನೆ ಮಾತೆರೆಗ್ಲ ಈ ಪದುಕೆರೆಗ ಅವಡು ಸದಸ್ಯರೆಗ್ಲ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದಾಯ್ತೊಂದು ಅಶ್ವತ್ತುಳುವೆ ಕಾರಣಾಂತರುಡು ಅರೆಗೆ ಬರೆಗಾಜಿ ಆಂಡಲ ಅರ್ನೊಂದು ಎಡ್ಡೆ ಮದಿಪುನ ನಮಕ್ ಕೊರ್ತೇರು ಅರೆಗೆ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದ ಒಂದುಲ್ಲೆ ಬೊಕ ಬಾರ್ಕೂರುಡು ನಮ್ಮ ತುಳುಲಿಪಿತ ಬೋರ್ಡು ಪಾಡೋಡು ಪನ್ಪಿನ ವಿಚಾರ ಜೈತುಳ್ನಾಡು ಸುಮಾರು ಪಿರಾಕಡಿಂಚಿ ಸುಮಾರು ಜನ ವಿಷಯ ಎತ್ತೇರು ಐಟ್ ವಿನಯರ ಇಪ್ಪಡು ಪದುಕೇರು ಪಂಡ ಸುಮಾರು ಜನ ಉಲ್ಲೇರು ಆ್ಯಂಡ್ ಐಕ್ ನಮ್ಮ ಎಂಚ ದುಂಪೋಪಿನಿಂದ ಪೋನಾಗ ನಂಗೆ ಶುರುಕು ನಮ್ಮ ಪಾತೆರಗ ತಾಯಿನೇ ಡಾಕ್ಟರ್ ಆಕಾಶ್ ರಾಜ್ಯಯಿಂದ ಮೇರು ಮೆರಡ ಒಂಜಿ ಪಾತೆರ ಪಂಡ ಎಂಕಲ್ ಇಂಚಾಪುರ ಉಂಡು ಒಂದು ಅದಕ್ಕೆ ಪಂಡ ಫಸ್ಟ್ ನಮ್ಮ ಬಾರ್ಕೂರುನು ತೆರಿಯೋ ನೋಡು ನಮಕ್ ಅದು ಪರತ್ ನಿಗಿಪಡ ಪಸತ್ ಅಗಿಪಡ ಪಂದ್ಯಕ್ಕನೆ ಇತಿಹಾಸ ತೆರಿಯಂದ್ರೆ ನಮ್ಮ ಇತಿಹಾಸನು ತಯಾರು ಮನ್ಪೇರೆ ಆಪುಜಿಗೆ ಐಕ್ ಶುರುಕಾದ ನಮ್ಮ ದಾದದ್ ಬಾರ್ಕೂರ್ದ ಇತಿಹಾಸ ರಾಜಧಾನಿ ಪನ್ಪ ಪೂರಗಲೆಲ್ಲ ಮುಲ್ಪ ಏತು ಜನ ತುಳು ಪಾತೇರ್ವೇರು ಪನ್ಪಿನ ಒಂಜಿ ನಮಕ್ ಇತ್ತಡು ಆಂಡ ನಮ್ಮ ಮೂಲ್ ಬತ್ತದು ಐತ ವರ್ಕ್ ಶುರು ಮನ್ಪನಾಗ ನಂಗೆ ತೆರೆದು ಬತ್ತಿನ ಒಂಜಿ ಸತ್ಯ ಸಂಗತಿ ಏನ ಪಂಡ ಬಾರ್ಕೂರುಡು ಎಂಕಲು ತುಳು ಪಾತೇರ್ನಗಲು ಕಮ್ಮಿ ಇಲ್ಲರಿಂದಿತ್ತ ಆಂಡ ತುಳು ವ್ಯವಹಾರಿಕವಾದ ಪಾತೇರ್ನ ಕಮ್ಮಿ ಇಪ್ಪು ಆಂಡ 75% ಮಿತ್ತು ತುಳು ಪಾತೇರ್ನಗಲು ಉಲ್ಲೇರು ಅವೊಂಜಿ ಎಂಕಲೆ ಮಲ್ಲ ಶಕ್ತಿ ಆಂಡು ಅಂಚ ಬಾರ್ಕೂರ್ದ ಜನತೆಗೆ ಶುರುಕಾದ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದಾವೆ ಬೊಕ್ಕೊಂಜಿ ನಿಗಲ್ಡ ಒಂಜೇ ಭಿನ್ನಪ ದಾದ ಪಂಡ ನಿಗಲು ತುಳುನು ಗೊತ್ತಿತ್ತುಂಡಲ್ಲ ವ್ಯವಕಾದ ಜಾಸ್ತಿ ಗಳಸಿಜಾಡಲ್ಲ ಒಂದು ಕಾನಿಷ್ಮಾರಿ ಒಂದು ಬರ್ನಾಗ ನಿಗನ ರಡ್ಡನೆ ಭಾಷೆ ಫಸ್ಟ್ ಶುರುತ ಭಾಷೆ ಅಪ್ಪೆ ಭಾಷೆ ನಿಗನ ಪಾತೇರ್ನ ಭಾಷೆ ಪಾಡಿ ಆಡಲ್ಲ ತುಳು ಪಾತೇರ್ನಗಲು ತುಳುವೆ ಪಾಡೋಡು ಒಂಜಿ ಭಿನ್ನಪ ರಡ್ಡನೆ ಭಾಷೆಯನ್ನು ತುಳು ಪಾಡೋಡೊಂದು ನಿಗಲ್ಡೊಂಜಿಯನ್ನ ಅರಿಕೆ ಮಂತೊಂದುಲ್ಲ ಎರಡನೇ ಭಾಷೆಯಾಗಿ ತುಳುವನ್ನು ನೀವು ನೋಂದಾಯಿಸಬೇಕಾಗಿ ಕೇಳಿಕೊಳ್ಳುತ್ತಿದ್ದೇವೆ ಕಾನಿಷ್ಮಾರಿಯ ಸಮಯದಲ್ಲಿ ಅಂಚನೆ ಮಾತಾ ರೀತಿಯ ನಂಗೆ ಬೆರಿಸಾಯ ಅದು ಅಂತಿನ ಅಳುಪ ವಂಶಸ್ಥರು ಐತೆ ಅಕಾಡೆಮಿದ ಮಾಜಿ ಸದಸ್ಯರು ಮೊರನೈತೆ ಅಕಾಡೆಮಿದ 3 ವರ್ಷದ ಅಧಿಕಾರ ಮುಗೀನಿ 3 ವರ್ಷದ ಪಿರ ನಮ್ಮ ತುಳುಲಿಪಿ ಕ್ಲಾಸ್ ಮನ್ಪೋಡೊಂದು ಪನ್ನಗ ಕಾರ್ಲ ಕೊಡವೂರುಡ್ಲ ಬೆರಿಸಾಯ ಕೊರ್ತಿನಾರು ಅವೆಡ್ ಬೊಕ್ಕ ತುಳುಲಿಪಿ ಒಂಜಿ ಮಲ್ಲ ಮಟ್ಟಡು ಒಂಜಿ ಪೆಜ್ಜದಿಂಡು ಅಂಚನೆ ಈ ಲೇಸುಗಳು ಅಂಚನೆ ಶುರುಕು ಪೂರ ರೀತಿದ ಬೆರಿಸಾಯ ಕೊರ್ನಿ ದುಂಬು ಪೋಯಿ ಯಾನ್ ಉಲ್ಲ ಏನ ಬತ್ತುಂಡಲ್ಲ ನಮ್ಗೆ ಜೈತುಳ್ನಾಡು ಗೊಂಜಿ ಮಲ್ಲ ಬೆರಿಬಲಾದ ಉಂಟಿನ ಡಾಕ್ಟರ್ ಆಕಾಶ್ ರಾಜ್ ಜೈನ್ ಮೇರೆಗ್ ಎನ್ನ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದಾಯ ಆಕಾಶಂಡೆ ಒಂಜೇ ಪಾತೆರ ಬನ್ನಿ ಇವರು ಫಸ್ಟ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷ ಡಪ್ಪರ ಪಾತೆರೋಡು ಎಂಕಲು ಡೈರೆಕ್ಟ್ ಮೀಟಾರೆ ಪೂರ ದೂರ ಕೊರಡುಲ್ಲ ಎಂಚ ಏನತ್ತಂದು ಐಕ್ ಒಂಜಿ ಕಾಲ್ ಮನ್ಪುಗ ಅಂದು ಒಂಜಿ ಕಾಲ್ ಮಂತೀನಿ ಆರು ಒಂಜೇ ಪಾತರ ಅಂಡೇರು ಬರುಡೊಂದು ಇಜ್ಜಿ ನಿಗಲ್ ಕಾಲ್ ಮಂತಾರತ್ತೆ ಅವೇ ಎಂಕಲೆ ಖುಷಿ ಬೊಕ ಪೂರ ಎಡ್ಡೆಡಿ ಎನ್ನ ಪೂರ ರೀತಿದ ಸಹಕಾರ ಉಂಡು ನಮ್ಮ ಮನ್ಪುಗ ಬೋರ್ಡ್ ಪಾಡ್ನ ಅವಡು ಏನಪ್ಪಡು ನನ್ನ ದುಂಬುದ ಪೂರ ಸಹಕಾರ ಉಂಡು ನೆಕ್ ನಮ್ಮ ಕನ್ನಡದೊಟ್ಟು ತುಳುನು ಒರಿಪುಗ ಪನ್ಪಿನ ಒಂಜಿ ಸಂದೇಶ ನಂಗೆ ಕೊರಂದು ಪೂರ ರೀತಿಲ ಸಹಕಾರ ಕೊರ್ನೆ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರು ಅಂಚನೆ ಕಂಬಳೋಡು ರಾಜ್ಯ ಪ್ರಶಸ್ತಿ ಪಡೆದು ಜಿಲ್ಲಾ ಪ್ರಶಸ್ತಿನ ಪಡೆದಿತ್ತೇರು 2017 ಮೇರೆಗೂ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದವ ಜೈತುಳ್ನಾಡು ಪರವಾದ ಮಂಜುನಾಥರಾಯರು ನಮ್ಮ ಪಂಚಲಿಂಗೇಶ್ವರ ದೇವಸ್ಥಾನದ ಮುಖ್ಯಸ್ಥರು ಮೇರಡ ಶುರು ನಮ್ಮ ಕನ್ನಡೋಡು ಪಾತೆರ ಶುರು ಮಂತ ದೇಪಂಡಾರಿಗೆ ತುಳು ಬರ್ಪುಂಡ ಅರ್ಥ ಆಪುಂಡ ಐಜನ ಎಂಕಲ್ ಪನ್ಯನು ತಪ್ಪು ಒಪ್ಪುಂಡ ಅಂದು ಬೊಕ್ಕ ಎಂಕಲ್ ತುಳುಟೇತೆ ಪಾತೆರೊಂದಿಲ್ಲ ಓಲ್ಲ ವ್ಯತ್ಯಾಸ ಆತಜಿ ಬಾರಿ ಶೋಕುಡೆ ತುಳುಳ ಪಾತೆರ್ವೇರು ಅತ್ತ ಒಂದೇ ಪೂರ ರೀತಿದ ಮುಲ್ಪ ಏನೋ ವ್ಯವಸ್ಥೆ ಬೋರ್ಡು ದೇಪಂಡ ದೂರ ಕರೋಡು ಜವಣೇರು ಬರಂದುಲ್ಲಾರು ಶಾಮಿಯಾನ ಒಪ್ಪಡು ಪೂರ ಏನು ಅಚ್ಚುಕಟ್ಟಾದ ವ್ಯವಸ್ಥೆ ಮಂದೇರು ತುವೇರೆ ನಂಕಿತ ಪೊರ್ಲು ತೋಚುಂಡು ಮುಲ್ಪ ಏತು ಪೂರ ಒಂದೆತ್ತಿ ನಾವಿನ್ ಪೂರ ಏತು ನೀಟಾದ ಮೈಕ ಸೌಂಡ್ಸ್ ಅವುಲ ವ್ಯತ್ಯಾಸ ಒಂದೇ ಪೂರ ರೀತಿಯ ವ್ಯವಸ್ಥೆ ಮಂದಿನ ಮೇರೆ ಮಂಜುನಾಥ ರಾಯರೇಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ನನಂಜಿ ಮಲ್ಲ ಬಿಂದೇರು ಶಶಿರಾಜ್ ಬಂಡಿಮಾರ್ ಮೆರನ ಬಗ್ಗೆ ಜಾಸ್ತಿ ಪಾತೆರ ಪನೋಡೊಂದಿಜ್ಜಿ ಏರು ತುಳುತ ಪರ ಉಲ್ಲೇರು ಅಗಲೇ ಪೂರ ಮೆರನ ಬಗ್ಗೆ ತೆರೆದುಂಡು ಬಾರ್ಕೂರ್ದಗಲೆಲ್ಲ ತೆರೆದುಪ್ಪುಂದೇನಿವೆ ಟೈಮ್ಸ್ ಆಫ್ ಕುಡ್ಲ ಪತ್ರಿಕೆದ ಸಂಪಾದಕರು ಉಂದೇನೊಂಜಿ 10-11 ವರ್ಷೋಡು ಇಂಚೆ ಅವೇನೊಂಜಿ ತುಳು ಪತ್ರಿಕೆ ನಡಪ ಒಂದು ತುಳುತ ಬೆನ್ನಿವೆನೊಂದು ಮಮ್ಮ ಜೈ ತುಳುನಾಡು ಸಂಘಟನೆಗೆ ಆವಡು ತುಳುತ ಒವ್ವೇ ಸಂಘಟನೆ ಒವ್ವೇ ಲೇಸುಗಳಾವು ಮಲ್ಲ ಬೆರಿಸಾಯ ಆಗುತ್ತದು ಈ ಬಾರ್ಕೂರ್ದ ನೆಕ್ತ ವಿಷಯಗಳ ಅಂಚೆನೆ ಪೂರ ರೀತಿಯ ಇಂಚ ಪೋಯಿಂದು
ಕಡೆಯಿಂದ ನಂಗೊಂಜಿ ಮಾರ್ಗದರ್ಶನ ಕೊರೊಂದಿತ್ತಿನ ಮೆರೆಗ್ಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲು ಸಂದಾವ ಜೈತುಳ್ನಾಡ್ದ ಗುರ್ಕಾಲೆ ಬರ ಆಯ್ತ ಗುರ್ಕಾ ಮೇಲೆ ಗೆತ್ತೊಂದು ಪೊರ್ಲುಡೆ ಒಂಜಿ ಬಾರ್ಪುರದ ಬಗ್ಗೆ ಸಂದೇಶ ಕೊರೊಂದು ಎಡ್ಡೆ ರೀತಿಯ ನಡಪಾಯಿ ಕೊಡ್ನ ನಮ್ಮ ಒತ್ತು ಗುರ್ಕಾರ್ಲಾಯಿನ ವಿಶು ಶ್ರೀಕರ ಮೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು ಎಕ್ಕಡಿಂಚಿ ಸರ್ಟಿಫಿಕೇಟ್ ಕೊರೊಂದುಲ್ಲೇರು ಮಾತೆರೆ ಲೊಪ್ಪ ಒಂದು ಏನ ಸರ್ಟಿಫಿಕೇಟ್ ಏನಂದು ತುಳುಲಿಪಿ ಸರ್ಟಿಫಿಕೇಟ್ ನಮ್ಮೈತೆ ತುಳುಲಿಪಿ ಕಲ್ಪೈನೇನು ಅವು ಕಲ್ತುಂಡ ಒಂಜಿ ಕ್ಲಾಸ್ ಬರ್ಪೇರು ಕಲ್ಪೇರು ಅವು ಮದತ್ತು ಗೋಪುಡು ಐಕ್ ನಮ್ಮ ಒಂಜಿ ಆನ್ಲೈನ್ ಆಫ್ಲೈನ್ ಎಕ್ಸಾಮ್ ಅಂತದ್ದು ಆನ್ಲೈನ್ 150 ಮಾರ್ಕ್ ಬತ್ತು ಪಾಸ್ ಆಂಡ ಮಾತ್ರ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಹಿಡ್ದು ಒಂಜಿ ಅಜೋಲ್ ಕೊರ್ಪೇರು ಪ್ರಮಾಣ ಪತ್ರ ಸರ್ಟಿಫಿಕೇಟ್ ಅವೇ ತುಳು ಲಿಪಿ ಸರ್ಟಿಫಿಕೇಟ್ ಐಕ್ ಏರು ಒಂದು ಎಕ್ಸಾಮ್ ಬರೀತೇರು ಆನ್ಲೈನ್ ಆಫ್ಲೈನ್ ಪಾಸ್ ಆತೇರು ಆಗನ ಮಾರ್ಕ್ಸ್ ಪೂರ ಗೆತ್ತೊಂದು ಡೀಟೇಲ್ಸ್ ಗೆತ್ತೊಂದು ಎಂಕಲೆಗಲ್ಲಿ ಸರ್ಟಿಫಿಕೇಟ್ ಕೊರ್ಪಿನಿ ಅದಕ್ಕೆ ತುಳು ಲಿಪಿ ಕಲ್ತಿನೇನು ಮದ ಪೂಜಿ ಮದತಿನೇನು ನನ್ನ ಒಂಜಿ ವರ್ಷ ಕಲ್ತುಜಿ ಪಂಡ ಅవి ನಮ್ಮ ಕಲ್ತಿನೇನು 4 ಜನ ಕಲ್ಪಾಯ ಪಂಡ 4 ಜನಕ್ಕೆ ಬಿಟ್ಟು ಬಂದು ಅಂಚೆ ಟೀಚರ್ಸ್ ಬರ್ತೇರು ಬಕಾಗಲು 4 ಜನ ಕಲ್ಪಂ ಪೋಯೇರು ಆ ತುಳುಲಿಪಿ ಟೀಚರ್ ಸರ್ಟಿಫಿಕೇಟ್ಲ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಗೌರವಿಸಾದು ಕೊರೊಂದು ಪುನಃ ಪತ್ರ ಮುಂದೆ ತುಳುಲಿಪಿ ಸರ್ಟಿಫಿಕೇಟ್ ಬಕ ತುಳು ಟೀಚರ್ ಸರ್ಟಿಫಿಕೇಟ್ ಸೊಲ್ಮೇಲೆ ನನ್ನ ತುಂಬು ಸುಮಾರು ಜನ ಬೆರಿಸಾಯ ಕೊಡ್ತಾರೆ ಪೂರಗನ ಪುದರ್ ಪನಂಪೋಂಡ ಅವು ಕೆಲವೇರ ಮಿಸ್ ಆವು ಐಕ್ಯಾನು ಮಾಪು ನಟನುವೆ ಶುರುಕಾದ ನಮ್ಮ ಬಾರ್ಕೂರುಡು ಮಲ್ಲ ಬೆರಿಸಾಯ ಕೊರ್ತಿನಗನ ಪುದರ್ ಪನೋಡೆ ಹಾಕೊಂಡು ಆಲ್ರೆಡಿ ಆಗಲೇ ನೆನ್ಪುದ ಕಾಣಿಕೆಲ್ಲ ಕೊರ್ತಾ ಮನೋಜ್ ಮೊರಡಿ ಎಂಕಲೆ ಬಾರ್ಕೂರುಡು ಇನ್ನು ಲೆಪ್ಪೋಲೆ ಕೊರೆಪೋನಾಗ ಒಲ್ಪ ಪೋಡು ಎಂಚ ಬೋಡು ಗೊತ್ತು ಯಾರು ಉಪ್ಪೆರೆ ಬೋದು ಮುಲ್ಪಾರೆಗೆ ಪೂರ ತೆರಿದಿನ ಹಸ್ರ ಅದು ಭಾರಿ ಸೊಗಡಾಂಡು ಅಂಚೆ ಮನೋಜೇರೆಗ್ಲ ಎಂಕಲ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು ನವೀನ್ ಹೆಚ್ಗೆ ಮುಲ್ಪ ಬೋರ್ಡ್ ನಮ್ಮ ಉಡಿಪುಡ ಕುಡ್ಲಡ ಕೊಣತು ಪಾಡ್ನಾಡ ಮಸ್ತ್ ಭಂಗ ಐಕೆ ನಮ್ಮ ಉಡಿಪ್ ಬೋರ್ಡು ಮುಲ್ ಬ್ರಹ್ಮರೋಡು ಕೈತಳ್ಳುಂಡು ನಮ್ಮನೆ ಮನ್ಪುಗಂದು ಪೂರ ರೀತಿಯ ಜವಾಬ್ದಾರಿ ಗೆತ್ತೊಂದು ಸದಾಶಿವ ಮುದ್ರಾಡಿ ಮೆರ್ನೊಟ್ಟು ಐತ ಪೂರ ಬೇಲೆ ಮಂತೊಂದು ಆಕಾಶಣ್ಣನ ಮಾಹಿತಿ ಇದ ಪ್ರಕಾರ ಒಂಜಿ ಪೊರ್ಲ ಗಂಟದ ತುಳುನಾಡ ಸೀಮೆ ದೇವೇರು ಪಂಪಿನ ಒಂಜಿ ಪುದರ್ಲ ಬತ್ತುಂಡು ಪಂಚಲಿಂಗೇಶ್ವರ ದೇವಸ್ಥಾನ ಒಂಜಿ ನಮಗ ಪೆರ್ಮೆದ ವಿಷಯ ಮೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು ನವೀನೇರೆ ಅಂಚನೆ ಮೂಲ ಮನ್ಪೆರೆ ಲೇಸ್ ಮನ್ಪೆರೆ ಮಾತಾ ರೀತಿಯ ಸಹಕಾರ ಕೊರ್ನೆ ದೇವಸ್ಥಾನದ ಆಡಳಿತ ಮುಖ್ಯಸ್ಥರು ಆಡಳಿತ ಸದಸ್ಯರು ಬಂಚನೆ ಸೌಂಡ್ ಸಿಸ್ಟಮ್ ಆವಡು ಪೂರ ರೀತಿಯ ವ್ಯವಸ್ಥೆ ಮಂತಿನ ಆಗಲೇ ಸೌಂಡ್ ಸಿಸ್ಟಮ್ದಾಗಲೇ ಆವಡು ಸ್ಟೇಜ್ ಡೆಕೋರೇಷನ್ ಪೂರ ಮೊಗಲೇಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲೇನು ಸಂದಾಯಿಸವೆ ಅಂಚನೆ ಒಂದು ಈ ಲೇಸ್ಗೊಂಜಿ ದೂರ ಕೊರೋಡು ಬರೋದುಲ್ಲೇರು ಒಲ್ಪ ಮಾತು ಬೈದೇರು ಪಂಡ ಇಡೀ ತುಳುನಾಡೆ ನಮ್ಮ ತುಳುನಾಡ್ದ ಭಾರತದ ರಾಜಧಾನಿ ಒಟ್ಟಾತ ಅವೊಂಜಿ ನಂದು ಪೆರ್ಮೆದ ವಿಷಯ ಅವು ಒಟ್ಟು ಮನ್ಪುನದಾಲ ಮಲ್ಲ ಕೆಲಸ ಅತ್ತು ಎಲ್ಲೇ ಕೆಲಸ ಅತ್ತು ಆಂಡ ಅವು ಮಲ್ಲ ಕೆಲಸನೇ ಹಾಪುಡು ಅವು ವಿಷಯ ಬರ್ನಾಗ ಅವು ಕುಡ್ಲಾಡಾದುಪ್ಪು ಐತ ಒಂಜಿ ಮಲ್ಲ ಸಹಕಾರ ಕೊರ್ನ್ಯ ರಕ್ಷಿತ್ ವಿನಯರು ಪೂರ ಒಂಜಿ ಬಸ್ ಮಂತೊಂದು ಅಗಲೊಂಜಿ 25 ಜನ ಕುಡ್ಲಾಡ್ದು ಬರ್ತೇರು ಅಂಚನೆ ಕಾರ್ಲ ಬೆಳ್ಮಣ್ಣು ಮುಲ್ಪಾಡ್ದು ಸದಾಶಿವ ಹೆಬ್ರಿ ಮುಲ್ಪ ಸದಾಶಿವೇರು ಸುಮಂತೇರು ಬೊಕ ವಿಶು ಮಗುಲ್ ಪೂರ ಜವಾಬ್ದಾರಿಗೆ ತಂದು ವಿಶು ಶ್ರೀಕರ ಮಗುಲ್ ಪೂರ ಜವಾಬ್ದಾರಿಗೆ ತಂದು ಲೆತೊಂದು ಬತ್ತೇರು ಅಗಲೇಲ ಎನ್ನ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾವೆ ಅಂಚನೆ ಒಡಿಪುಡು ಅಕ್ಷತಾ ಬೊಕ ರಾಜೇಶ್ವರ್ನಲ್ಲ ಆತೇ ಒಂದು ಮಂದೇರು ಒಂಜಿ ರಡ್ರ ಟ್ರಿಪ್ಪುಡು ಪೋದು ಲೆತೊಂದು ಬತ್ತದು ದೇಪಂಡ ಬಾರ್ಕೂರ್ ಪಂಡ ಒಂಚೂರು ಒಲೈತಾದೆ ಎಂಚ ಬರ್ಪಿನಿ ಎಂದು ಪನ್ಪಿನ ಒಂಜಿ ಎತ್ತಿಡು ಮಾತಾ ರೀತಿಡ್ಲವೇನು ಒಂಜಿ ನಿಭಾಯಿಸದು ಎಡ್ಡೆ ರೀತಿಡು ಸ್ವಾರ ಜನ ಸೇರುರಕ್ಕ ಮಂತಿನ ಮೊಗಲೇಲ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದವೆ ಅಂಚೆನೆ ದೂರಕಾರೋಡು ಸ್ವಂತ ವೆಹಿಕಲ್ನ ಬೈದೇರು ಬೈಕ್ ಐಟ್ ನೈಟ್ ಅಗಲೇಲ ಇಂಕನ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾಯಿಸೊಂದು ಈ ಲೇಸದು ಒಣಸದ ಅಟ್ಟಣೆ ಬಂದೇರು ಪದ್ರಾಳ್ ಇತ ಒಂಜಿ ಇನ್ನೊಂದು ಅರ್ಧ ಗಂಟೆ ಒಣಸದ ಶುರು ಹಾಪುಡು ಆ ಒಣಸದ ಪೊರ್ಲ ಒಣಸನ ಅಟ್ಟಣೆ ಮಂದಿನ ಒಣಸದಾಗಲೇಗಲ ಉಡಲ್ ದಿಂಜಿನ ಸೊಲ್ಮೇಲೆ ಸಂದಾಯಿತೊಂದು ನನಾತು ಪುದಾರು ಪಂಡ್ರೆಂಡು ನೆಕ್ ಬೆಂದಿನಗನ ಆ ರವೀಂದ್ರ ಮಾರ್ನಾಡು ಮೇರ್ಲಾಂಚನೆ ನಮ್ಮ ಬಲ್ಮಣ್ಣುಡು ಅಂತ ಜನ ಬರ್ಪೇರು ಬಂಡೇರು ಟೀಚರ್ಸ್ ನಗಲೆಗ ಆತು ಬೇಗ ಬರೋಡು ಬಂಡ ಬಂಗಾಂಡು ಅರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು ಅಂಚನೆ ಯಾನೊಂದಿ ಕೆಲವಾತು ಜೈತುಳ್ನಾಡ್ದ ಪದುಕೇರು ಪೊರ್ಮುದೇರು ಸುಮಾರು ಜನ ಬೇಲಾಡಿಡ್ಲ ಒಂಜಿ ಟೀಮ್ ಅಂತ ಒಂದು ಬೈದೇರು ಅಂಚನೆ ಸುಮಾರು ಜನ ಅಂಚ ಜೈತುಳ್ನಾಡು ಕೋರ್ ಟೀಮ್ ಒಂಜಿ ಎಂಕಲ್ ಮಂದ ನೆತ್ತ ಬೇಲೆಗೋಸ್ಕರ ಬೆನ್ನಿ ಬೆನೆರೆಗ್ ಅಗನೊಂಜಿ ಪುದಾರ್ ಬಂತ ಐತೆ ಏರ್ಲ ಮಿಸ್ ಆದಿತ್ತುಂಡ ಮಾಪು ನಟನುವೆ ಶುರುಕಾದು ವಿನಯ್ ರೈ ಬೆರ್ನ ಬಗ್ಗೆ ಆಲ್ರೆಡಿ ಪೂರಾಗಲ ಬಂಡೇರು ವಿನಯಣ್ಣನ ಬಗ್ಗೆ ತುಳುನಾಡು ಒಂಜಿ ನಮ್ಮ ಇಂಚ ಮನ್ಪೊಡು ತುಳುನಾಡ್ದ ರಾಜಧಾನಿ ಬಾರ್ಕೂರಿಗೆ ಸ್ವಾಗತ ಪನ್ಪಿನ ಒಂಜಿ ಬೋರ್ಡ್ ಉಂಡು ಅವು ಮಸ್ತ್ ಪರತುಂಡು ಅವೇನೊಂಜಿ ಮಸ್ತ್ ಪರತಾತುಂಡು ಅವೇನೊಂಜಿ ಪೊರ್ಲ ಬೋರ್ಡ್ ಮನ್ಪುಗ
ಐಕ್ ಮಾತಾ ರೀತಿದ ಸಹಕಾರ ಕೊರ್ಪೆ ಬಂದು ಅವೇ ನಮ್ಮ ಪೆಜ್ಜೆ ದೀವೋಡ್ ಪಂಡ ಶುರುಕು ನಮ್ಮ ಒಂಜೆ ಸ್ಟೆಪ್ ದಿಯೋಂ ಪೋಯಿ ಒಂಜೆ ಪೆಜ್ಜೆ ದಿಯೋಂ ಪೋಯಿ ಪಂಡ ಅಂಚ ಅರೆಗ್ ಅಂಚೆನೆ ರಾಜೇಶ್ ತುಳುವೆ ಮೇರು ಒಡಿಪುಡು ನಮ್ಮ ಹೂವೆ ಲೇಸುಗಾತು ಮಲ್ಲ ಸಹಕಾರ ದುಲ್ಲೇರು ಸುರೇಶರ್ ಒಂದು ನಮ್ಮ ಬೋರ್ಡ್ ಮನ್ಪೆರೆ ಪೋಪಿನಾವಡು ಅದಗಾವಡು ಬಾತ ರೀತಿಯ ಸಹಕಾರ ಕೊರ್ತೇರು ಅಕ್ಷತಾ ಮೇರ್ನ ಬಗ್ಗೆ ಪಂಡ ಅವಿನಾಶ್ ಕಿರಣ್ ತುಳುವೆ ಪೃಥ್ವಿ ತುಳುವೆ ಅರೆಗ್ ಕಾರಣಂತೋಡು ಬರೆ ಅಜ್ಜಿ ಆಂಡಲ ಪೂರ ರೀತಿಡು ಎಡಿಟ್ ಪತ್ತಿನ ಹೂವೆ ರೀತಿ ಸಹಕಾರ ಕೊಡ್ತೇರು ಸುರೇಶ್ ನಾಯಕ್ ಸುಮಂತೇರ್ ಮೆರೆಗ್ಲ ಉಡಲ್ ದಿಂಜಿನ ತೊಲ್ಮೇಲು ಬಕ ಪೊಲ್ಲ ಬಲವನ್ ಪೂರ ಕೊರ್ದು ನ್ಯೂಸ್ ದಗಲೆ ಪೂರ ಮಂತಿನ ಕುಶಾಲಾಕ್ಷಿ ಮೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೇಲು ಸಂದವ ಅಂಚನೆ ಈ ನಿರೂಪಣೆಯನ್ನು ಪೊರ್ಲೆ ಮಂತ್ ಕೊರ್ನೆ ಸುಷ್ಮಾ ದೇವಾಡಿಗ ದೇವಸ್ಥಾನ ಪಂಡ ಒಂಜಿ ನಂಗೆ ಒಪ್ಪುಂಡು ಮಾತೆರೆಲ್ಲ ಬರ್ರೆ ಹಾಪುಂಡ ಇಜ್ಜ ನಿರೂಪಣೆ ಬನ್ನಾಗ ಪಂಡ ಒಂಜಿ ಲೇಡೀಸ್ ಪನ್ನಾಗ ಒಂಜಿ ವಿಚಾರ ದಿಯೋದುಪ್ಪ ಏನೈತೆ ಯಾನು ಅವೇನೊಂದು ಬತ್ತು ದೇವಸ್ಥಾನ ಒಂದು ಅವೇನು ಪೂರ ವಿಚಾರ ಮಂತೊಂದು ಪೂರ ರೀತಿಲ್ಲ ಸಹಕಾರ ಕೊರ್ದು ಇಜಿನ ಬೇತೆ ಎಂಸಿನ ತೂವೊಡುಂದು ಪನೊಂದಿತ್ತ ಅಂಚ ಪೂರ ರೀತಿಲ್ಲ ಬತ್ತು ಸಹಕಾರ ಕೊರ್ತೇರು ಅರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೇಲೆ ಸಂದಾವೆ ಅಂಚೆನೆ ಈ ಲೇಸು ಬೈದಿನ ಕೆಲವು ಕುದರು ಮದತ್ತು ಪೋದುಪ್ಪು ಆಣೆ ಪನಂದೆಪ್ಪೆ ಐಕ್ ಮಾಪು ನಟನ್ವೆ ನಮ್ಮ ತುಳುವೇರು ಒಂಜಿ ಲೇಸು ಮನ್ಪನೆ ಹೆಚ್ಚು ಕಮ್ಮಿ ಆಪುಂಡೆ ಒವ್ವೆ ಲೇಸು ಪ್ರಹ್ಲಾದ್ ತಂತ್ರಿ ಪೊರ್ಲ ಫಾಂಟ್ ಡೆವಲಪ್ಮೆಂಟ್ ಕೊರ್ತೇರು ಅವು ಅರ್ನ ಊರುಡೆ ಪಪ್ಪನ ಊರುಡೆ ರಿಲೀಸ್ ಆವಡೊಂದು ಎತ್ತುಡು ಅವು ಒಂಜಿ ನಂಗೆ ಒಂಜಿ ಭಾಗ್ಯ ಅಂದೇನೊಳ್ಳಿ ನಮ್ಮಲ ಬೊಕ ಅರನಲ್ಲ ಅದು ಒಂಜಿ ಫಾಂಟ್ ಹತ್ತೊಂದು ಮುಜ್ಜೆ ಫಾಂಟ್ ಐಕೊಂಜಿ ಅರೆಗ್ಲ ಒಂಜಿ ಉಡಲ್ದಿಂಜಿನ ಸಲ್ಮೇಲು ಅಂಚೆನೆ ತುಳು ಕೂಟದ ಶೇಖರ್ ದೇವಾಡಿಗ ಶೇಖರ್ ಕಲ್ಮಾಡಿ ಬೈದೇರು ಅರೆಗ್ಲ ಎನ್ನ ಉಡಲ್ದಿಂಜಿನ ಸಲ್ಮೇಲು ಸಂದಾಯ್ತೊಂದು ಬೊಕ ಪೂರ ರೀತಿಯ ಸಹಕಾರ ಕೊರ್ನ್ಯ ನಮ್ಮ ಲಾಯರ್ ಆಯ್ನ ರಮೇಶ್ ದೇವಾಡಿಗ ಅದನ್ನ ಸಹಕಾರ ಜೈತುಳ್ನಾಡಿಗೆ ಮಸ್ತ್ ಉಂಡು ಅವು ನಮ್ಗೆ ಪಿರಾಕಡು ಏನೇ ಬರೋಡು ಪಂಡ ಲಾತ ವಿಷಯ ಕೆಲವೊಂದು ಬರ್ಪುಡು ವಿಷಯ ಫಸ್ಟ್ ಎಂಕಲು ಒಡಿಪುದ ಮಟ್ಟಿಡು ಬರ್ದ ಅರಡ ತೆರೆಯೊಂಬ ಆರ್ಲ ಈ ಲೇಸಿಗೆ ಬೈದೇರು ಅರೆಲ್ಲ ಉಡಲ್ದಿಂಜಿನ ಸೊಲ್ಮೇಲು ಇತ್ತು ಪಾತೆರ ಬನೊಂದು ಎನ್ನ ಈ ಸೊಲ್ಲೆ ಸಂದೇತನು ಮುಗಿತಲ್ಲದ ಚುಕ್ಕಿದೆಯೊಂದಿಲ್ಲ ಜೈತುಳ್ನ